ನಮಸ್ಕಾರ ಎಂಕ್ಲಿನಿ ಬಿಂಬುಲಿ ರವಾ ಚಿಕನ್ ಫ್ರೈ ಮಲ್ತೊಂದುಲ್ಲ ಐಕೋಸ್ಕರ ಒವು ಮಾತ ವಸ್ತುನೇ ನಮ್ಮ ಯೂಸ್ ಮಲ್ತೊಂದುಲ್ಲ ಪಂದಿ ಅಂಪಂತೆ ಒಂಜಿ 3/4 kg ಜಾತ್ ಬೋನ್ಲೆಸ್ ಚಿಕನ್ ತೆತ್ತೊಂದ ಅಂಚನೆ ನಮ್ಮ ಚಿಕನ್ ಮಸಾಲ ಅಂತ ಪೌಡರ್ ಬೊಕ ಕೊತ್ತಂಬರಿದ ಪೊಡಿ ಬೊಕ ಚಿಲ್ಲಿ ಪೌಡರ್ ಅಂತೆ ಬೊಕ ಉಪ್ಪು ಬೊಕ ಪೆಪ್ಪರ್ ಪೌಡರ್ ಬೊಕ ಒಂಜಿ ಬೆಳ್ಳುಳ್ಳಿದ ಈತ ಒಂಜಿ ತೊಂದ ಬೊಕ ರಡ್ಡ್ ಕಾಯಿ ಮುಂಚಿ ಅಂಚನೆ ಒಂಜಿ ಟೊಮೆಟೊ ಒಂಜಿ ತೆತ್ತಿ ಬೊಕ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಬೊಕ ಒಂತೆ ಇಂದು ಬೋಡು ನಮ್ಮ ಕಾರ್ನ್ಫ್ಲವರ್ ಪೊಡಿ ಬೊಕ ಇಂದು ಆನಿಯನ್ ಒಂಜಿ ತುಂಡು ಇಂದಿನ ಮಾತ್ರ ಎಲ್ಲೇ ಮೂರೋಡಾವೆ ಬೊಕ ಲಿಂಬು ಪುಳಿದ ಬದಲಾದ ನಮ್ಮ ಬಿಂಬುಲಿ ಯೂಸ್ ಮಲ್ತೊಂದುಲ್ಲ ಸೊ ಇದು ಬಿಂಬುಲಿ ಪುದರ್ ಬಂಡ ಅಂಚನೆ ಪುದರ ಸ್ಪೆಷಲ್ ಅದು ಬಿಂಬುಲಿ ರವಾ ಚಿಕನ್ ಫ್ರೈ ಮಲ್ತೊಂದುಲ್ಲ ಅಂಚನೆ ಒಂದು ಟರ್ಮರಿಕ್ ಪಂಡ ಚಿಕನ್ ಮಿಕ್ಸ್ ಮಲ್ತೊಂದು ಟೇಸ್ಟ್ ಬರ್ಪುಂಡು ಐಕೋಸ್ಕರ ಟರ್ಮರಿಕ್ ಯೂಸ್ ಮಲ್ತೊಂದುಲ್ಲ ಬೊಕ ಒಂತ ಎಣ್ಣೆ ಅವೇ ಕೊತ್ತಂಬರಿ ಸೊಪ್ಪು ಅಂತ ಉಂಟು ಕೊತ್ತಂಬರಿ ಸೊಪ್ಪು ಅಂತ ಇದರ ಚಿಕನ್ ಅಂತ ಗುದ್ದು ಬಾಡೊಂದುಲ್ಲೆರ್ ಅಂಚನೆ ನಾನು ನೀರುಳ್ಳಿ ಎಲ್ಲೇ ಮೂರುಡಾವೆ ಇಜಿನಾಂಡ ಅವು ಟೇಸ್ಟ್ ಬರ್ಪುಜಿ ಬೊಕ ಗುದ್ದೋಡತೆ ಏನು ಎಲ್ಲೇ ಮೂರು ದಿನ ಮಲ್ಪೊಡು ಡೇಟ್ ಗುದ್ದೊಂದುಲ್ಲೆರ್ ಅಂಚ ಒಂತೆ ಗುದ್ದುದು ಮುಲ್ಪ ಆಡ್ತದೆ ಈ ಟೈಪ್ ಗುದ್ದಾವಡು ಇಂಚಾವಡು ಚಿಕನ್ ಗುದ್ದುದು ಅಂಚ ನೀರುಳ್ಳಿ ತುಲೆ ಅಂಚ ಮೂರೊಂದುಲ್ಲೆರಿಂದು ಇದೆಲ್ಲೆಲ್ಲೆ ಮೂರೋಡು ಮಸ್ತ್ ಚಿಕನ್ ಗುದ್ದೊಂದುಲ್ಲ ಅಂಚನೆ ಟೊಮೆಟೊ ಪಾಡ್ದು ಐತೊಟ್ಟಿಗೆ ಚಿಕನ್ ಪಾಡ್ದು ಅವೇನು ಗುದ್ದುದು ಮಲ್ತೊಂದು ಒಟ್ಟಿಗೆ ಮಸಾಲ ಟೇಸ್ಟ್ ಬರ್ಪುನ ಪಕ್ಕ ಮಲ್ತನ ಬೊಕ ಐತೊಟ್ಟಿಗೆ ಒಂತ ಕಾಯಿ ಮುಂಚಿ ಪಾಡೊಂದುಲ್ಲ ಯಾಕಡೆ ತೀತ್ನ ಕಾಯಿ ಮುಂಚಿ ಪೂರ ಒಟ್ಟು ಇದು ಗುದ್ದುನಿ ಅವೇ ಟೊಮೆಟೊ ಕಾಯಿ ಮುಂಚಿ ಅಂಚನೆ ಬೆಳ್ಳುಳ್ಳಿ ಪಾಡ್ದು ಗುದ್ದೊಂದುಲ್ಲ ಒಂದು ಒಂದೆಡ್ದೆಲ್ಲ ಸಣ್ಣ ಆವಡು ಮರಾಠ ಗುದ್ದುಂಡ ಎಡ್ಡೆ ಸಣ್ಣ ಹಾಪುಂಡು ಇತ್ತು ಎಂಕ್ಲೆಗ್ ಕಲ್ಲಡು ಗುದ್ದಿನೆಟ್ಟು ಒಂದು ಇತ್ತು ಸಣ್ಣ ಆಯ್ನ ಒಂದೆಡ್ದೆಲ್ಲ ಸಣ್ಣ ಅಂಡ ಎಡ್ಡೆ ಹಾಪುಂಡು ಕೂಡಲ ಇತ್ತೆ ಅನ್ನೊಂದಕ್ಕೆ ಎಕಡೆ ಅಂದಿತ್ತು ದಿತ್ತಿನಂಚಿನ ಮಸಾಲ ಮಾತಲ್ಲ ಒಟ್ಟಿಗೆ ಮಾಡ್ತದೆ ಒಂದಕ್ಕೆ ಪಾಡೊಂದುಲ್ಲೆ ಕಟ್ ಮಲ್ತಿನಂಚಿನ ನೀರುಳ್ಳಿಲ ಕೊತ್ತಂಬರಿ ಸೊಪ್ಪುಲ ಯಾನ ಐಕ್ ಪಾಡೊಂದುಲ್ಲೆ ಇತ್ತೆ ಇಂದೇನು ಎಂಕ್ಲು ನೀಟಾದ ಮಿಕ್ಸ್ ಮಲ್ಪೊಡು ಮಿಕ್ಸ್ ಮಲ್ತದ ಒಂಜಿ 15 ಮಿನಿಟ್ಸ್ ಇಜ್ಜಂಡ 20 ಮಿನಿಟ್ಸ್ ಜೀದ್ ಫ್ರೈ ಮಲ್ತಂಡ ನಿಕ್ಲೆಗ್ ಟೇಸ್ಟ್ ಆದುಪ್ಪುಂಡು ಮಾತ ಒಯ್ತುಪ್ಪುಂಡ ತಂಚ ಇತ್ತೆ ಆನಂದಕ್ಕೆ ಕಾರ್ನ್ಫ್ಲವರ್ ಪೊಡಿ ಪಾಡೊಂದುಲ್ಲೆ ನಮ್ಮ ಕಾರ್ನ್ಫ್ಲವರ್ ಪೌಡರ್ ಪಾಡ್ನ ದಾಯ ಪಂಡ ಒಂದು ಅಂಟಾಯರಿಗೋಸ್ಕರ ಕಾರ್ನ್ಫ್ಲವರ್ ಪೌಡರ್ ಪಾಡ್ನ ಅವತ್ತಂದೆ ಕ್ರಿಸ್ಪಿಲ ಹಾಪುಂಡು ಕಾರ್ನ್ಫ್ಲವರ್ ಪಾಡ್ನ ಜಾಸ್ತಿ ಪಾಡ್ರೆ ಬರಲಿ ಜಾಸ್ತಿ ಪಾಡ್ನ ಅವು ಮಸ್ತ್ ಒಂದು ಹಾಪುಂಡ ಐಕೋಸ್ಕರ ಗಟ್ಟಿದ್ದಕ್ಕೆ ಹಾಪುಂಡ ಐಕೋಸ್ಕರ ಒಂಚೂರು ಪಾಡ್ನ ಯಾವು ಇತ್ತೊಂಜಿ ಎಗ್ ಪಾಡೊಂದುಲ್ಲೆ ಒಂದು ಈತ ಮಿಕ್ಸ್ ಆಗಿ ಬೊಕ್ಕನೆ ಪಾಡೋಡು ಎಗ್ ಪಾಡ್ದ ಇವಾಗ ಒಂದು ಎಡ್ಡೆ ಮಿಕ್ಸ್ ಆವಡು ಮಿಕ್ಸ್ ಪಂಡ ಮಾತ ಕೋರಿಗ್ಲ ಸ್ಪ್ರೆಡ್ ಹಾಪದಕ ಮಲ್ಪೋಡು ನಮ್ಮ ಒಂಜಿ ಐನ ಬಿಂಬುಲಿ ಉಂಡು ಅವನಿತ ಗುದ್ದುದು ಅದು ನೀರು ಎತ್ತ ಪಾಡೋಲ್ಲ ಲಿಂಬ ಪುಳಿದ ಬದಲಾದ ಒಂದು ಸ್ಪೆಷಲ್ ರೆಸಿಪಿ ಕೂಲೆ ಎಂಚ ಬಾತು ಎಂಕ್ಲು ದಾಲ ನೀರು ದಾಲ ಆ್ಯಡ್ ಮಲ್ತಿಜ್ಜಿ ಒಂದೇಟೆ ಈತ್ ರಸ ಉಪ್ಪುಂಡು ಐನ ಎಂಕ್ಲು ಪಾಡ್ನ ಯಾವುಂಡು ಇಂದಿತ್ತ ಫ್ಲೇವರ್ ಒಂಚೂರು ಬೇತೆನೆ ಬರ್ಪುಂಡು ನಿಕ್ಲೆಗ್ ಲಿಂಬೆ ಪುಳಿ ಪಾಡ್ನ ಹಿಡ್ದು ಒಂದು ಪಾಡ್ನ ಫ್ಲೇವರ್ ಎಡ್ಡೆ ಬರ್ಪುಂಡು ಇತ್ತೆ ಮಾತೆಲ್ಲ ಮಿಕ್ಸ್ ಮಲ್ತದ ಆಯ್ಬೋಕ ಒಂಜಿ 15 ಮಿನಿಟ್ಸ್ ಅಂದಿ ಒಂದುಲ್ಲೆ 15 ಮಿನಿಟ್ಸ್ ಆಯ್ಬೋಕ ಒಂದೇನು ಎಣ್ಣೆ ಡೀಪ್ ಫ್ರೈ ಮಲ್ತನ ಆಂಡು ಎಂಕ್ಲು ಡೀಪ್ ಫ್ರೈ ಮಲ್ಪೆರೆ ಎಣ್ಣೆ ಪಾಡೊಂದುಲ್ಲ ಎಡ್ಡೆ ಬೆಚ್ಚ ಆಯ್ಬೋಕನೆ ಐನ ನೀರು ಎಣ್ಣೆಡೆ ಬುರುಂಡೆ ಯಾವು ಓಕೆ ಒಂದು ಇತ್ತೆ 15 ಮಿನಿಟ್ಸ್ ಆತುಂಡು ಐನ್ ನಮ ಎಣ್ಣೆಡು ಬಿಡ್ರೆ ಫಸ್ಟ್ ಉಂಡೆ ಮಲ್ತದ ಐದ್ ಬುಕ್ಕ ನಮ್ಮ ಎಂಚ ಫಿಶ್ ಮಾತ ಫ್ರೈ ಮಲ್ಪನ ಅಂಚನೆ ಫಿಶ್ದ ಲೆಕ್ಕನೆ ಒಂಚೂರು ಸಜ್ಜಿಗೆಡು ಮುರ್ಕಾದು ಜಾಸ್ತಿ ಆಯ್ತು ಒಂಚೂರು ಲೈಟ್ ಆದ ಸಜ್ಜಿಗೆಡು ಮುರ್ಕಾದು ಐನೆ ಎಣ್ಣೆಡು ಬಿಡೊಂದುಲ್ಲ ಮಸ್ತ್ ಸಜ್ಜಿಗೆ ಬಣ್ಣ ಬಿಡ್ಚಿ ಮಸ್ತ್ ಕ್ರಂಚಿ ಅಂಡ ಎಡ್ಡೆ ಹಾಪುಜಿ
ಒಂದು ಈತೀತೆ ಎಲ್ಲಿ ಉಂಡೆ ಮಲ್ತಂಡೆ ಅವು ಮಸ್ತ್ ಮಲ್ಲ ಉಂಡೆ ಬಿಡ್ಚಿ ಅವು ಉಲೈ ಮಾತ ಕಾಯೋಡತ್ತೆ ಅದಕ್ಕೋಸ್ಕರ ಈತೆ ಎಲೆ ಉಂಡೆ ಅವು. ಎಣ್ಣೆ ಬೆಚ್ಚ ಆತಂಡು ಬೆಚ್ಚ ನಂಚಿನ ಎಣ್ಣೆಗೆ ಎಂಕ್ಲು ರೆಡಿ ಮಾಡ್ತೀವಿ ನಂಚಿನ ಬಾಲ್ಸ್ನ ಪಾಡೊಂದುಲ್ಲ ಲೈಟ್ ಆದ ಸಜ್ಜಿಗೆ ಪಾಡ್ದು ರೆಡಿ ಮಾಡ್ತೀನಿ ನಂಚಿನ ಬಾಲ್ಸ್ ಉಂಟು. ಒಂಚೂರು ಇಂಚ ಮಗುಚೊಂದು ಉಪ್ಪೋಡು ಇದು ನಾವು ಕರಿ ಉಂಡು ಅದಕ್ಕೋಸ್ಕರ ಸಜ್ಜಿಗೆ ಪಾಡ್ದಿನತೆ ಅದಕ್ಕೋಸ್ಕರ. ಓಕೆ ಒಂದಿತ್ತ ರೆಡಿ ಆತಂಡು ಇನ್ನೇನು ಇಂಕ್ಲು ದೆತ್ತದು ಟಿಶ್ಯೂ ಪೇಪರ್ಗೆ ಪಾಡೊಂದಿಲ್ಲ ಇತ್ತ ಎಣ್ಣೆ ಮಾತ ಒಯ್ಪೆರೆಗೋಸ್ಕರ ಬಿಂಬುಳಿ ರವಾ ಚಿಕನ್ ಫ್ರೈ ರೆಡಿ ಆತಂಡು ಒಂದೇನಿಕ್ಲು ರವಾ ಪಾಡ್ದೆಲ್ಲ ಟ್ರೈ ಮಲ್ಪೊಲಿ ಜನ ರವಾ ಪಾಡಂದೆಲ್ಲ ಟ್ರೈ ಮಲ್ಪೊಲಿ ಎಡ್ಡೆ ಟೇಸ್ಟ್ ಆದೊಪ್ಪುಂಡು ಒರ ನಿಕ್ಲ ಟ್ರೈ ಮಲ್ಪಲಿ ಈವ್ನಿಂಗ್ ಸ್ನ್ಯಾಕ್ಸ್ಗೆಲ್ಲ ಎಡ್ಡೆ ಹಾಕೊಂಡು ತೂಕ ನಮ್ಮ ಟೇಸ್ಟ್ ಎಂಚ ಆತನಂತೆ ತೆತ್ತಲ್ಲ ಪೂರ ವಾವ್ ತೂನಗನೆ ಕ್ರಿಸ್ಪಿ ಆದುಂಡು ಸೂಪರ್ ಆದುಂಡು ಬೈಟ್ ಉಂಡು ಟ್ರೈ ಮಲ್ಪಲವರ ಟೇಸ್ಟ್ ವೈಸ್ ಪಂಡ ಯೂನಿಕ್ ಆದುಂಡು ಒಂಜಿ ಅವು ನೆತ್ತ ಬಿಂಬುಲ್ದ ಫ್ಲೇವರ್ಡ್ ಉಂಡು ಸೊ ಎಡ್ಡೆ ಮಸ್ತ್ ಎಡ್ಡೆ ಆತನು ತುಳುನಾಡು ಅಟ್ಟಿಲ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ನಾನು ಆತ ಎಡ್ಡೆ ವೀಡಿಯೋಸ್ಗಾದ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಪ್ಲೆ ಸಪೋರ್ಟ್ ಮಾಡ್ದೆ ಕೀಪ್ ಸಪೋರ್ಟಿಂಗ್.